ಹಾಯ್ ಮಾತಿರಲ್ಲ ನಮಸ್ಕಾರ ಕರುಣಿ ಕಿಚನ್ ಅಂಡ್ ಲವ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಸ್ವಾಗತ ಮುಲ್ಪದ ಬ್ಯೂಟಿಫುಲ್ ವೆದರ್ ತೋಜ್ಪಾಯರೇನ ಆಡೆ ಬೇಗಲಾಗದು ಮಿತ್ತುವ ಇದೆ ಮುಲ್ಪದ ವೆದರ್ ಎಂಚೋಂಡು ಬಂಡ ಪ್ರತಿ ಒಂಜಿ ಇಲ್ಲಲ್ಲ ಫ್ಯಾನ್ ಪನ್ಪಿನ ಇಜ್ಜಿ ಮಕ್ಕಳು ನಿಸರ್ಗದತ್ತವಾದ ಒಂಜಿ ಗಾಳಿಗೆ ತೊಂದೇರು ಅಂಚ ಮಕ್ಕಳು ಆರೋಗ್ಯ ಏಪ್ಪಲ ಎಡ್ಡೆ ಇಪ್ಪುಡು ಮುಲ್ಪ ಹಸ್ಬೆಂಡ್ ಚಳಿಗಾಯಿ ತಂದುಲ್ಲೇರು ಅಭಿ ಏನಾಗ್ಲಿ చలిగాయ తొందులేరు ఎంచ చలి ఎంచుండు ಐಕೀರ್ ಚಳಿಗಾಯ ಬರ್ಕೊಳ್ಳಿ ಅದು ನೀರು ಏತ್ಕೊಂಡು ಬಂಡ 24 hours ಮಕ್ಕಳಿಗೆ ಬೆಂದರು ಬೆಚ್ಚನೆ ಪೋಡೆಪಲ ಚಳಿ ಚಳಿ ವೆದರ್ಗೆ ಯಾನ್ ಮುಲ್ಪ ಕಾಫಿ ಬರೋದಿಲ್ಲ ಈ ವೆದರ್ಗೆ ಬೆಚ್ಚ ಬೆಚ್ಚ ಕಾಫಿ ಸಾಲಿಡ್ ಆಪು ಮುಲ್ಪದ ಪೂಲಂಚನೆ ಪೂರ ವಿಶೇಷನೆ ದಾಯಬಂಡ ನುಯದೈ ನಮ್ಮ ಇಲ್ಲಲ್ಪ ಕಂದ ನಂಡ ಊರುಡು ಆಪುನೇಜಿ ಮುಲ್ಪತುಲು ಎತ್ತಿತ್ತು ವೆರೈಟಿದ ಪೂಪುರುಂಡು ನಾನು ಈತು ಪೂ ಕೊಯ್ಯತುಲೆ ಏತು ಶೋಕ್ತ ಪೂ ಒಂಜೊಂಜಿ ಪೂ ಏತು ಶೋಕುಂಡುಲೆ ಒಂದು ಆಜಿ ತಿಂಗಳಿಗೋರ ಆರನ್ಲತ ಆಜಿ ತಿಂಗಳಿಗೋರ ಆರಣ್ಣ ಪೂಗೆ ಏತು ಶೋಕುಂಡುಲೆ ಮಸ್ತ್ ಇಷ್ಟ ಇಂಕ ಚಿಚಿ ಶೋಕುಂಡುಲೆ ಬುಟ್ಟಿಲ್ಲ ಬಾರಿ ಶೋಕುಂಡುಲೆ ದಿಕ್ಕ ಎಂಗುಲಿತ್ತೆ ಈ ಗಾಡಿಡು ಚಾಯ್ ಎಸ್ಟೇಟ್ ಪೋಂದುಲ್ಲ ಅದು ಏರ್ ಬಂಡ ತೀಶಣ್ಣನ ಬಾವೇರ್ನ ಮಗಲ್ ಅಬ್ಬಿ ಗಾಡಿ ಕುಲ್ದೇರ್ ಜೀಪುಡು ಮಗಳ ಜೀಪುಂಡು ಎಂಗುಲ್ ಮುಲ್ಪ ಟೀ ಎಸ್ಟೇಟಿಗೆ ಈ ಜೀಪುಡು ಪೋಯ ಟೀ ಎಸ್ಟೇಟಿಗೆ ರೀಚ್ ಆಯ ಮುಲ್ಪ ಬರೀಟೊಂಜಿ ಆಂಜನೇಯ ದೇವಸ್ಥಾನ ಉಂಡು ಮುಲ್ಪ ಟೀ ಎಸ್ಟೇಟ್ ಒಂಜಿ ದೇವಸ್ಥಾನ ಉಂಡು ಕಲಿಕ್ತುಕ ಟೀ ಎಸ್ಟೇಟ್ದ ನಡುಟೊಂಜಿ ಗಣಪತಿ ದೇವಸ್ಥಾನ ಉಂಡು ಮುಲ್ಪದ ಈ ಸೌಂದರ್ಯ ತೂವರ ರಡ್ಡು ಕಣ್ಣು ಯಾವ್ಜಿ ಯಾನ್ ಪನ್ಪುನೆಕ್ ಎಗುಲು ಬತ್ತ ತೂಂಡನೆ ಎಕೊಂಜಿ ಮೆರಗೊಂದು ಬನೊಲಿ ಆತು ಪೊರ್ಲುದ ಒಂಜಿ ಸೀನರಿಲ ದೃಶ್ಯಲ ಆತೇ ಶೋಕುಂಡು ಮುಲ್ಪನ್ ರೀಲ್ಸ್ಲ ಮಲ್ದೆ ಏರ್ಲ ತೂಯಿಚರಣ ಖಂಡಿತ ಪೊತ್ತುಲೆ ಟೀ ಎಸ್ಟೇಟ್ ಇರತ್ತೆ ಮುಲ್ಪದ ಭಾರಿ ಶೋಕುಂಡು ಮುಲ್ಪದ ವೆದರ್ ಆಡ್ ಅತ್ತ ಮುಲ್ಪದ ಟೀ ಎಸ್ಟೇಟ್ದ ನರ್ತಿನ ಪೊರ್ಲು ತೂಂಡ ಸತ್ಯ ನಮಕ್ ಆತ್ ಒಂಜಿ ಮೈ ರೋಮಾಂಚನ ಆಪುಂಡು ಆತ್ ಶೋಕ್ದ ಮುಲ್ಪ ವೆದರ್ಲ ಆತ್ ಶೋಕ್ದ ಒಂಜಿ ಸೀನರಿಲ ನಾನು ಅಮ್ಮ ಮುಲ್ಪರ್ದು ಸೀದಾ ತೂಗು ಸೇತುವೆ ಪೋಯಿ ಬುಡ್ಪೆರೆ ಜಗುತ್ತುಜಿ ತುಕ್ಕ ತೂಗು ಸೇತುವೆಗೆ ರೀಚ್ ಆಯಂಕಲು ಬಲ್ಲೆ ಈ ಎಸ್ಟೇಟರ್ದು ಒಂಜಿ 2 ಕಿಲೋಮೀಟರ್ ದೂರಡ ಒಂಜಿ ರೆಸಾರ್ಟ್ ಇತ್ತನು ಈ ರೆಸಾರ್ಟ್ ಮುಲ್ಪ ಒಂಜಿ ತೂಗು ಸೇತುವೆ ಇತ್ತನು ಅಲ್ಪ ಪೂರ ತೂದಾದ ಎಂಗ್ಲು ಕೇಕ್ ದೆ ತೊಂಡ್ರೆ ಅಂದ ಪೇಂಟ್ ಆಯ್ ಬತ್ತಾ
ಇಲ್ಲ ರೀಚ್ ಆಯ್ಲಕನೆ ಕಾಫಿ ಇಲ್ಲ ತಿಂಡಿ ಇಲ್ಲ ರೆಡಿ ಆದಿತ್ತನೆ ಸಾಂಬಾರು ಮಲ್ತಿತ್ತೀರ ಬಟ್ ಏನು ಸಾಂಬಾರು ತಿಂತಿಜ್ಜಿ ಮೀನ್ದಾಗ ಸಿತ್ತಲ್ಲ ಮೀನ್ದಾಗ ಸಿಟ್ಟು ತಿಂದೆ ಮುಂದುಲೆ ಮಸ್ತ್ ತರಕಾರಿದ ಗಿಡ ನಡ್ತೀರ ಒಂದು ಮಣ್ಣುಲಿದ ಗಿಡ ಒಂದು ಅವರೆದಲ್ಲ ಫನ್ ಪೇರು ಅಬರೆಂದು ಬೊಕ್ಕ ಬಸಳೆ ನಡ್ತೀರ ಲತ್ತನೆ ನಡ್ತೀರ ಬೆಂಡೆ ಸ್ವಲ್ಪ ದೂರಡು ಸೀತಾಫಲ ಒಂಜಿ ತೋಜುದುಂಡು ಮುಳ್ಳು ಸೌತೆಂದು ಒಂದು ಕಾಯಿ ಮುಂಚಿತುಲಿ ಮುಲ್ಪ ಒಂಜಿ ಗೆಡ್ಡೆ ಆತಂಡು ಅವು ಗೆಡ್ಡೆ ಅಂತ ಗೊತ್ತುಜೆಂಗೆ ಕಜಿಪುದಾಗೆ ಮುಲ್ಪಂದು ಟೊಮೆಟೊ ತುಲೆ ಮುಲ್ಪದ ವಿಶೇಷ ತುಲೆ ಟೊಮೆಟೊ ಈ ತೆಲಿಯ ಟೊಮೆಟೊ ನಮ್ಮಲ್ಲಿ ಬೋರ ಮಲಮಲ ತಿಕ್ಕೊಳತೆ ಮುಲ್ಪ ತುಲೆ ಇಲ್ಲಿಯ ಟೊಮೆಟೊ ಒಂದು ತುಲೆ ಕಾಫಿ ಏತಾತನ ತುಲೆ ಕಾಫಿ ನಾನು ಪರ್ದೋಡು ಸತೀಶಣ್ಣ ಎಲ್ಲ ನನ್ನ ಬಾವೆಲ್ಲ ಅಲ್ಪ ದೈವದ ಕಟ್ಟೆಗೆ ಪೂರ ಪೂಜೆ ಮಲ್ತೊಂದು ಬತ್ತೀರ ಮುಲ್ಪ ಮಕ್ಕಳು ಕೋರಿಲು ಬಂದಿತ್ತೀರ ಬಾವೆಲ್ಲ ಬಡಿದಿ ಮೇರೆ ಮೈಪುತಿಲೆ ಎತ್ತು ಲಾಯ್ಕೊಂಡ್ತಲೆ ನಮ್ಮಲ್ಪ ಪೂರ ಮಡಲ್ದತೆ ಸಿಂಕ್ರಿ ಕಡ್ಡಿದ ಮುಲ್ತಲೆ ಎತ್ತು ಶೋಕೊಂಡು ಅಡಿಪೇರ ಪುರ ನೋಯ್ಟ್ ಮಾಡ್ಪುನು ನಿಚ್ಚಿಲ್ದ ಇಚಿಲ್ದ ಮರ ಇಚಿಲ್ದ ಮರ ಇಟ್ಟು ಮಲ್ಪುನಿಗೆ ಎತ್ತು ಶೋಕೊಂಡು ಮೈಪ್ತಲೆ ಇಚಿಲ್ದ ಗಿಡ ಇಟ್ಟು ಮಲ್ಪುನಿಗೆ ತಲೆ ಇದು ಶೋಕೊಂಡು ಮೈಪು ಅಜ್ಜೇರು ಗಾಡಿ ಪೂಜೆ ಮಲ್ತೊಂತೀರು ಇತ್ತಿನಾಕ್ಲ ಕೃಷಿತ ಯಂತ್ರ ಪುರಾಣತೆ ಐಕ ಪೂರ ಪೂಜೆ ಮಲ್ತೊಂತೀರು ಈ ಒಂಜಿ ಗಾಡಿ ನೆಟ್ಟ ಬಜ್ಜಿ ಪೂರ ಕೊಣಪಿನಿಗೆ ಹಾಕಲು ಏರೆಗ್ಲ ಆಪರೇಟ್ ಮಲ್ಪೊಲಿನೇನು ಆತ ಈಸಿ ಉಂಡು ಮುಲ್ಪ ಸತೀಶ್ ಅಣ್ಣನ ಮಿಸಸ್ನ ಬಡ್ಡೆ ಅಂಚ ಕೇಕ್ ಕಟ್ ಮಲ್ತೀರು ಕೇಕ್ ಕಟ್ಟ ಇಲ್ಲಕನೆ ಒಣಸಗೆ ರೆಡಿ ಆಂಡ್ ಒಣಸಕ್ಕೆ ವೆರೈಟಿ ಮಲ್ತಿತ್ತೇರು ಇಡ್ಲಿ ಬೊಕ್ಕ ರೊಟ್ಟಿ ಕೋರಿ ಸಾರು ಸುಕ್ಕಬ್ರ ಮಲ್ತಿತ್ತೇರು ಎಂಜಾಯ್ ಮಲ್ತದ ಒಣಸ್ ಮಲ್ತ ತೋಟ ಬಂದಿಲ್ಲ ಎಂಚಿನ ಬರೋಂಡು ತೋಟ ತೂವರೆ ತಚ್ಪಾವನಿಗ್ಲಿಗೆ ಎಂಚಿನ ಬರೋಂಡೊಂದು ಕಾಫಿ ಗಿಡ ತೂಯರ ಫುಲ್ಲು ಕಾಫಿ ಗಿಡನ್ನೇ ಸ್ವಲ್ಪ ಇಲ್ಲದ ನೀರು ಈ ಕೆರೆ ಹಿಡ್ದೆ ಬರ್ತೀನಿ ಖಾಲಿ ಪಂಪ್ ಬಡ್ದು ಗೊತ್ತೇರು ಅವು ಫೋರ್ಸುಡು ಅಕ್ಲಿಗೆ ನೀರು ಬರ್ತೀನಿ ಅಲ್ಪ ಮುಲ್ಪ ಜಾಗದ ನಡುಟಾಕ್ಲ ಒಂಜಿ ದೈವದ ಗುಡಿ ಉಂಡು ಅಡಕ್ಲ ಪೋದು ಕೈ ಮುಗಿದು ಬತ್ತ ಹಿಂಗೆ ಮುಲ್ಪದೊಂದು ಆಶ್ಚರ್ಯ ತಾತ ಬಂಡ ಮುಲ್ಪ ಪೂರ ಪ್ರತಿಯೊಂದು ಸ್ವಲ್ಪ ಚೂರು ಜಾಗ ಇರ್ತನಲ್ಲ ಮುಲ್ಪ ದೈ ನಡ್ಪೇರು ಅತ್ತ ಕಂಗು ನಡ್ಪೇರು ಪೂರ ಬಾರೆ ನಡ್ಪೇರು ಅಣ್ಣ ನಮ್ಮಲ್ಲಿ ಪಂಚತ್ತು ಇತ್ತಿನ ನಮ್ಮ ಕಟ್ತೊಂದು ಐಟೆ ಮಲ ಬಿಲ್ಡಿಂಗನ್ನ ನಿರ್ಮಿಸಾವ ನಮಗೆ ನಿಸರ್ಗದತ್ತ ಗಾಳಿ ತಿಕ್ಕುಜಿ ಅಂಚಾದ ಮುಲ್ಪ ತೋಲೆ ಪ್ರತಿ ಒಂಜಿ ಕಡೆ ಇಟ್ಲ ಮುಲ್ಪ ತೋಟನೇ ನಡ್ತೇರು ಮಸ್ತ್ ಖುಷಿ ಅಂಡ ತೂದು ಇರೌಂಡು ತೋಟಗ ಸುತ್ತು ಬತ್ತಿಲಕನೆ ಮುಲ್ಪ ಕಷಾಯ ರೆಡಿ ಅಂಡ ಮಾತೆಲ್ಲ ಕಷಾಯ ಪಡ್ದು ಮುಲ್ಪಡ್ದು ಇದನ್ನ ಟೈಮ್ ಆಂಡೆ Bye. Bye. Bye, Gan. Gan. Bye. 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 ನಿಜವಾದ ಮಸ್ತ್ ಬೇಜಾರಾಂಡ ಮುಲ್ಪದ ವೆದರ್ ಮುಲ್ಪದ ಜೋಕ್ಲಿನ ಬುಡ್ದುವಾರ ನಡ್ಡೆ ಜೋಕ್ಲಿತ್ತೇರು ಆಕ್ಲಿನ ಬುಡ್ದುವಾರ ಮಸ್ತ್ ಬೇಜಾರಾಂಡ
ಒಂಜಿ ಗಾಡಿದ ಬನ್ನಾಗ ಮುಲ್ಪ ಒಂಜಿ ಸೀನರಿ ಇತ್ತಡು ತುಲೆ ಏತ್ ಶೋಕುಣು ಸೀನರಿ ಮುಲ್ಪ ಕೆಲವ್ದ ಫೋಟೋ ಪೂರ ಕ್ಯಾಪ್ಚರ್ ಮಲ್ತದ್ದು ಬೊಕ್ಕ ಮುಲ್ಪ ನಮ್ಮ ಬತ್ತ ನೈಟ್ ಬನ್ನಾಗ ಮಸ್ತ್ ಲೇಟ್ ಆದಿತ್ತನ ಅಂಚ ಇಂಕ್ಲು ಮುಲ್ಪ ರೆಸ್ಟೋರೆಂಟ್ ಒಣಸ್ ಮಲ್ಪರೆ ಪೋಯ ಇನ್ನಿತ ಎಂಕುಲು ಕಳಿಸ್ತಾ ಡೇನು ಮಸ್ತ್ ಎಂಜಾಯ್ ಮಾಡ್ತಾ ನಿಖಲ್ ಎಂಜಾಯ್ ಮಾಡ್ತಾರಂದ ಯಾನೇನುವೆ ಇನ್ನಿತ ಬ್ಲಾಗ್ನ ಇಡೀಗೆ ಎಂಡ್ ಮಾಡ್ತಂದುಲ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಅಂಡ ಒಂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.